guys, welcome back to another vlog. Muller nammattu Saladannir. ನಮಸ್ಕಾರ ಮುಲ್ತಲೆ ಸೋನು ಅಂಗಡಿ ಬೆಟ್ಟು ಏನೋ ಹೋಟೆಲ್ ಆಯ್ಡ ಊರ ಉಂಡು ಎಂಕನ್ನ ಊರ್ದ ಜಾತ್ರೆ ಏನಿ ರಥೋತ್ಸವ ಮಾಲಿಂಗೇಶ್ವರ ದೇವಸ್ಥಾನ ನಂಚದ ಬೈದೈಡೆಗೆ ನಮ್ಮ ಲೇಟ್ ಆಣಂತೆ ಮುಲ್ದಲೆ ಮುಲ್ತಡ್ ಪೂರ ಜನ ಹಂಚಿ ರಥ ಪಿದಾರುಂಡಿಸೆ ಮುಲ್ದಲೆ ಎಂಗನ ಜವನರಲ್ಲೇರು ಬೇರ್ದಲೆ ಮುಗ್ಧ ಬಾಲಕೇರ್ ಪಾವನಿರಲ್ಲೇರು ಯಾರ್ ಗ್ರೀನ್ ಮಧ್ಮದ ಮುಕ್ಕಾಲ್ ಜಿಲ್ಲೆಯರು ಮುಲ್ಲ ಮಟ್ಟು ಅರನೇರು ಗಾಲಿಯಾ ಬಾರ ಇಲ್ಲ ವರ್ಷ ಹೋಯ್ತಲ್ಲ Dam made it. What man? No dam. What you? ಜಲ್ಜೀರಾ ಸ್ಪಾನ್ಸರ್ ಆಗ್ತಾ ಇದೆ ಅಲ್ಲೇ ಹೇಗಿದೆ ಎಂಚುಂಡು ఎలా ఇకుంటా చేతన్ లెక్కడిని గోబీ ఉండే ఇంకా లెక్క గోబీ తిని అవుదవుదు నాకు గోబీ తింటారు వేద చేతన్ గోబీ ಎದ್ಕೊರ್ಪಿನ ಗೋಬಿ ಶರತ್ ಜ್ಯೂಸ್ ಅಣ್ಣ ಅಮ್ಮಿ ತುಲಿ 40 ರೂಪಾಯಿ ಐಸ್ ಕ್ರೀಮ್ ಎದ್ಕೊರ್ದು 140 ರೂಪಾಯಿ ಗೋಬಿ ತಿನ್ನೊಂದು ಕ್ರೊನಾಲಜಿ ಸಮಜಾಯಿ ಇನಿ ನಮ್ಮ ಉತ್ಸವದ 2ನೇ ದಿನ ಕೋಡೆತು ಇನ್ ರಥೋತ್ಸವ ಮೊದಲನೇ ದಿನ ರಥೋತ್ಸವದ ಇನಿ 2ನೇ ದಿನ ಇನಿ ದೈವ ದೇವರನ್ನ ಭೇಟಿ ಇನ್ನು ಅಂಚಾದು ಭೇಟಿ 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 ಅಂಚಾದು ತುದೆ ಮುಟ್ಟ ಮೆರವಣಿಗೆ ಪೂರ ಅಂಚ ಪೂರ ఇప్పుడు ಅಂಚದಾಗಲೆಗ್ ಜನಕ್ಕೆ ಪೋದ್ ಬರ್ಪೆ ಆಗಲೇ ಸಾಕವಪ್ಪಿನ ಬಲ್ಲಿ ಲೆಕ್ಕಡೆ ಎಂಕಲು ವರ್ಷಲ ಒಂಜಿ ಮಜ್ಜಿಗೆ ಕೊರ್ಪ ಅಯ್ಯನ ಈ ಸಲ ಎಂಕಲ್ ಗೆತ್ತರೆ ಪೋಂದುಲ್ಲ ನಂದಿನಿ ಡೈರಿಗೆ ಪೋಕ ನಂದಿನಿ ಡೈರಿಗೆ ಗೆತ್ತೊಂದು ಬರ್ಕ ಅಣ್ಣ ಗೈಸ್ ನಮ್ಮ ಇನಿ ರಥೋತ್ಸವದ ಲೆಕ್ಕದು ಮಜ್ಜಿಗೆ ವರ್ಷಲ ದೇರು ತಿರಬರ್ನ ಕೊರ್ಪ ದೇರು ಕೊರ್ಪಿನತ್ತು ಜನಕ್ಕಲಿಗೆ ಅದು ಎಂಕಲಿನಿ ಮಜ್ಜಿಗೆ ತಂದು ಬೈದ ನಂದಿನಿ ಡೈರಿಗೆ ಬೈದ ಮಲ್ಲ ಮ್ಯಾನುಫ್ಯಾಕ್ಚರ್ ಪೂರ ತಯಾರಿ ಆಂಡ್ ಪಿದಡೊಂದು ಲೇಶ ಪೋಂದುಲ್ಲೆರಲ್ಲು
ಅರಡನಿ ಯಾವ ಪಿರಾವ್ದವ್ರ ತೋರ ಮಾತ್ರ ಹಣ ಆಗಿ ಕಡೆ ಕೂಡ ಜರ್ಪೇರು ನೀರು ಲೆಟ್ಸ್ ಗೋ ಆಯ್ತು ಅಂಗಡಿ ಬರೋ ಸೆಟ್ಟ ಒಂದುಂಡು ಸ್ಟಾಲ್ ನಾನು ಅಲ್ತಡ್ದು ಸೇವೆ ಸೇವೆ ಸೆಟ್ಟ ಒಂದುಂಡು ಮಜ್ಜಿಗೆ ಎಲ್ಲ ಪರಂದಿಲ್ಲ ಜನ ಸೇವೆ ಜನ ಸೇವೆ ಅಲ್ತಡ್ದು ಬರೋದಿಲ್ಲೇರು ಪೂರಾಗಿಲ್ಲ ಮುಲ್ ಕೊರ್ರೆ ರೆಡಿ ಆತ ಎಂಚುಂಡು ಮೇನ್ ಹಾರಿ ಎಂಚುಂಡಿ ಬರೇ ಸಾ ಆರ್ಡರ್ ಕೊಡ್ ಮಲ್ಪ ಇಲ್ಲ ಯಾನೇ ಮಲ್ಪ ಇಲ್ಲ ಮೊಬೈಲ್ ಅಂಕಲ್ ಬೈ Majjige. You understand? Can you understand? yes Yes, this is Majjige. Drinking Majjige. This is Majjige. Bye bye. which brand Which brand? Buttermilk. ಬ್ರ್ಯಾಂಡ್ ಅವು ಕಂಪನಿ Spiky. Spiky. ಸ್ಪೈಕಿಯಾ ಒಲ್ಲುಂಡು Nandini.
ಲೈಕ್ ಮಲ್ಪೆ ಫಾಲೋ ಆ ಮಾಡಿ ಪಣ್ಣ ಇಷ್ಟ ಆದಿತ್ತು ಜಿಡ ಡಿಸ್ಲೈಕ್ ಮಲ್ಪೆ ಅನ್ಫಾಲೋ ಮಲ್ಪೆ ಅಂಚನೆ ಮೇರ್ಪಣ್ಲಕ್ಕೆ ಒಂದು ಬ್ಲಾಗ್ ಇಷ್ಟ ಆದಿತ್ತು ನಾ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ದೈವ ದೇವೇರನ ಪುರ ಈ ವಿಡಿಯೋ ಕ್ಲಿಯರ್ನಿಗೆ ಭಾರಿ ಖುಷಿ ಆದಿತ್ತಂಡ ಶೇರ್ ಮಲ್ಪ್ಲೆ ಅಂಚೆ ಪಣ್ಣದು ಒಂದು ಬ್ಲಾಗ್ ಮೂಲ ಎಂಡ್ ಮಲ್ಪಗ ನೆಕ್ಸ್ಟ್ ಬ್ಲಾಗ್ ಸಿಕ್ಕೋಣ ಬಾಯ್ ಏನೇನು ಬಾಯ್ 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 ಎಂಕಲೆಗೆ ವಿಡಿಯೋ ಚಿತ್ರೀಕರಣ ಸಹಕಾರ ಮಲ್ತಿನಂಚಿನ ರಜೆ ತೆರೆಗೊಂಜಿ ಧನ್ಯವಾದಗಳು.